ಬೋಂಟೆ ತುಳುತ್ತ ಈ ಕಾದಂಬರಿನ ಬರೆಯಿನಾರು ಶ್ರೀ ಸಂತು ಮುದ್ರಾಡಿ, ಮುಂಬೈ. ಸೊರಕೊರ್ತಿನಾರು ಬಂಟ್ವಾಳ ತಾಲೂಕು ತುಳು ಸಾಹಿತ್ಯ ಪರಿಷತ್ ಇಟ್ಟೆಲ್ ಇಂದೆತ್ತ ಪ್ರಧಾನ ಕಾರ್ಯಂತೆ ಚೆನ್ನಪ್ಪ ಅಳಿಕೆ. ಕೆನ್ಲೆ ಬೋಂಟೆ ಎಸಲು 41. ಪೊರ್ತು ಇರ್ಲದ ಎನ್ಮ ಗಂಟೆನು ಕಡತದು ಒರ್ಂಬನು ಎತ್ತೊಂದುಂಡು ಉಂದು ತೆರಿಪಾಯರೆ ಪೊರ್ತು ತೋಜಾವುನ ಮಲ್ಲ ಮುಳ್ಳು ದೊಟ್ಟುಗು ಎಲ್ಲೆ ಮುಳ್ಳು ಪೊರ್ಂಬ ಹೊಂದಿತ್ತನು. ರಡ್ಡು ಗೂಡಂಗಡಿಲು, ರಡ್ಡು ಸಾಮಾನು ಮಾರನ ಅಂಗಡಿಲು, ಒಂಜಿ ಗಡಂಗು, ಒಂಜಿ ಚಾತ ಒಟ್ಟೆಲು. 3 ಗಂಟೆಗೆ ಹೊರ ಬತ್ತದು ಜನಮಂದಲೆನು ದಿಂಜಾ ಒಂದು ಪೋಯರೆ ಬರ್ಪುನ ಬಸ್ ಗಾಡಿಲೇನು ಕಾಪೆರಗಾದು ಉಂಡು ಮಲ್ತಿನ ಒಡಿಲು ಮಾಡದ ಸಿಮೆಂಟ್ ಜಗಲಿದ ಬಸ್ ಕಾಪುನ ಜಾಗೆ. ಪುಳ್ಯಕಾಂಡೆ ಈ ಎಲ್ಯ ಪೇಂಟೆಡ್ ಒಂಜಿ ಪುರಿ ನರಮಾನಿಲ ತೋಜಿದು ಬತ್ತು ಜಿಂಡಲ ಬಯ್ಯದ 6 ಗಂಟೆದ ಪೊರ್ತುಗು ಗಡಂಗದ ಕೈತಲ್ಲು ಮುಂಡುನು ಬೆರ್ತು ಕಟ್ಟದು ಬಿಗಿತೊಂದು ತುಂಡು ಬೈರಾಸನ್ನು ಕುಡ್ತೊಂದು ಪುಗ್ಗೆಲ್ದ ಮಿತ್ತು ಪಾಡೊಂದು ಚೀಪೆ ತಿಗತನೈಕ್ ನಾಲೋರ್ಮೆ ಸುತ್ತು ಪಾಡುನ ಪಾಂತೆದ ಪುಂಡುದ ಲೆಕ್ಕ ದಂಡು ಕಟ್ಟೊಂದು ಬರೊಂದಿತ್ತಿನ ಜನ ಮಂದೆಲು ಗಡಂಗಡು ಒಂಜಿ ಕುಪ್ಪಿ ದೆತ್ತೊಂದು ಅರ್ಧ ಕುಪ್ಪಿ ಬಂಜಿದೊಲಾಯಿ ದೊರ್ತೊಂದು ಒರಿನ ಕುಪ್ಪಿನ ಮುಂಡುದ ಮದೆಟ್ಟು ಗಂಟು ಕಟ್ಟೊಂದು ಗಡಂಗದ ಬರಿತ ಗೂಡಂಗಡಿದ ಗುಗ್ರಣ್ಣಗು, ಓ ಗುಗ್ರಣ್ಣ, ರಡ್ಡು ತೆತ್ತಿದ ಆಮ್ಲೆಟ್ ಬೆಚ್ಚ ಕಾವಲಿಗೆ ಬುಡ್ಲೆಗೆ ಪಜ್ಜಿ ಮುಂಚಿನ ಅಂಚನೆ ಪಾಡೊಚ್ಚಿ ಮಾರ್ರೆ, ಒಂತೆ ಗುದ್ದುದು ಪಾಡ್ಲೆ ಅವೆ ಅತ್ತಿ ಕೋಡೈರನ ಬೆಚ್ಚ ಬೆಚ್ಚ ಆಮ್ಲೆಟ್ ಬಾಯ್ದೌಲಾಯಿ ಪಾಡಿ ಬೊಕ್ಕನೆ ತಿರಿನಿ ನಾಲಾಯಿ ಕೂಲಿದ ನಡುಟ್ಟು ತಿಕ್ಕಿನ ಇಡೀ ಪಜ್ಜಿ ಮುಂಚಿನ ಕೂಲಿಡು ಗತ್ತದು ಉರಿತ ಅಬತಾರುಡು ಪನವು ಕೊರ್ದು ಪರ್ತಿನ ಮಾತ ಒಂಜೇ ಗಳಿಗೆಡು ಜತ್ತದು ಬೋತುಂಡು ಇಲ್ಲಗ ಎತ್ತದು ರಡ್ಡು ಬಾಯಿ ವನಸು ಮಲ್ಪೆರೆ ಆತಜಿ ಪನ್ಪೆ. ಇಂಚನೆ ಅಮಲುಗೊಂತೆ ಪರ್ದುವರಿನ ಬಂಜಿದುಲಾಯಿ ದೀದು ಪೊರ್ತು ಇರ್ಲದ 7 ಎತ್ತಿನೇಟ ಪಾತೆರ ಕಥೆಯನ್ನು ಪಟ್ಟೊಂದು ಇಲ್ಲದಂಚಿ ಪಜ್ಜದಿ ಹೊಂದಿತ್ತೇರು. 8 ಗಂಟೆಡ್ದು ಬೊಕ್ಕ ಪೇಂಟೆದೊಲಾಯಿ ಒಂಜಿ ನರಮಾನಿಲ ತುವೆರೆ ತಿಕ್ಕೊಂದಿತ್ತಿಜೆರು. ಈ ಎಲ್ಯ ಪೇಂಟೆದ ಬಲತ್ತ ಮರ್ಗಿಲ್ಡು ಪರಪುನ ಒಂಜಡಿ ಅಗಲದ ನಡಪು ಸಾದಿಡು ನಡತೊಂದು ಪೋಂಡ ಕಾಡು ತೋಡು ಓಣಿ ಉರುಂಕು ಪಾದೆ ಪುಂಡು ಪುದೆಲು ಮಜಲು ಬೊಟ್ಟು ಬಾಕ್ಯಾರು ಬೈಲು ಕಂಡದ ನಡುಟ್ಟು ಬುಲೆದು ಪರಡುದುಂತಿನ ಕೇಯಿ ಕುರಳದ ಬುಲೆಕುಲೆನ ಬರಿಟ್ಟು ಪಚ್ಚ ಪಜಿರದ ತುತ್ತೈತೊಡು ಕೇರೆ ಉಚ್ಚುದ ಲೆಕ್ಕೋ ಅಂಚಿಂಚಿ ತಿರ್ಗೊಂದು ಸಾಗುನ ಕಂಡದ ಪುನಿತ ನಡುಟ್ಟು ಪಜ್ಜದಿ ಒಂದು ಪೋಂಡ ಊರು ಬರ್ಕೆದ ನಡುತ್ತ ಬೊಟ್ಟುದಿಲ್ಲನ್ನು ಕಡತದು ಕಾಲು ಪರ್ಲಾಂಗ್ ಜತ್ತುಂಡ ಕಲ್ಲ ಕಂಡದ ಪಲ್ಲ ಪಡಪುದ ಪಟ್ಟೆ ಜಾಗಿದ ಸಾದಿ ಬರಿಟ್ಟು ತಿಕ್ಕೊಂಡು ಮರ್ದದಿಲ್ಲದ ಮಲ್ಲಮ್ಮನ ಎಲ್ಯ ಮಟ್ಟದ ಮಣ್ಣದ ಗೋಡೆದ ಮುಳಿತ ಮಾಡದ ಇಲ್ಲಿ ಮದಗದ ಮದೆರ್ದು ಮಜಲ್ದ ಇಡೆರ್ದು ಕಲ್ಲ ಕಂಡದ ಕಲ್ಲದ ಇಡೆರ್ದು ಪಾಡಿಗುಡ್ಡದ ಪಾದೆ ಪುಂಡು ಪುದೆಲು ಮರ ಬೇರುದ ಮುದೆಲಿಡ್ದು ನೂರೊಂದು ಮಲ್ಲಮ್ಮನ ಜಾಲದ ಬಲ ಮರ್ಗಿಲಿಡು ಆಜಡಿ ಅಂತರದ ಇಲ್ಯ ತೋಡುಡು ಬುಳುಬುಳುಂದು ಸೌದಲಕ್ಕ ಒಂದು ಪರತೊಂದು ಕಾಣೆ ಕಲ್ಮುರ ಮುರ ಮಿರಿ ಮಿರಿ ಮಿನ್ಕುನ ಪೊಡಿ ಮೀನ್ಲೆನ ಒಟ್ಟುಗು ಬೈಲ ಬರಿತ್ತ ಮಲ್ಲ ಸುದೆಕ್ಕು ಸೇರೊಂದಿತ್ತಂಡು ಸುಯಿಲು ದಿಂಜಿನ ಪರಪು ನೀರುದ ಒಯ್ಲು ಕಡ್ಪ ಕಲ್ಲು ಪೊಟ್ಟು ಕಲ್ಲುದ ತಲ ಕಟ್ಟದ ಮಿತ್ತು ಮಣ್ಣು ದಟ್ಟೆನು ಅಟ್ಟಿ ಕಟ್ಟದು ಸರ್ತ ಉಂತಾಯಿನ 10 ಅಡಿ ಎತ್ತರದ ಗೋಡೆ ಪೆಲತ್ತ ಮರತ್ತ ರೀಪು ಬೋವು ಮರತ್ತ ಜಂತಿದಾಂತಿನ ಪೊಟ್ಟು ಮರತ್ತ ಎಲವುಲೆನ ಅಡ್ಡಡ್ಡಗ್ ಸಾಲು ಸಾಲುಡು ಸರ್ತ ಉಂತು ಲೆಕ್ಕ ಪಜ್ಜಿ ಬೂರುಡು ಉರುಳು ಬಿಗಿತ್ತದು ಕಟ್ಟಪಾಡಿನ ಬಲೊಟ್ಟು ಎರ್ಕುದುಂತಿನ ಕಡುಮಾದು ಒಂಜಡಿಲ ಅಂಚಿಂಚಿ ಅದರಂದೆ ಕೊಡಿ ಅಡಿನ ಸರಿಮಲ್ತದು ಏತು ಬೊಲ್ಲ ಬರ್ಸದ ಅಬತ್ತಾರ ಇತ್ತಂಡಲ್ಲ ಒಂಜಿ ಪಾಸೆ ನೀರ್ದ ಒಸರ್ಲ ಇಲ್ಲದೊಲ್ಲ ಈ ತೋರಂದ ಲೆಕ್ಕ ಒತ್ತೊತ್ತುಗು ಗೋಡಾದಿನ ಉದ್ದುದ್ದಡು ಬುಲೆತ್ತಿನ ಮುಲಿತ್ತ ಪಜಿರು ಪೊಟ್ಟು ಕಲ್ಲುలను ಒತ್ತುದು ಉಲಾಯಿ ನೂರ್ಪಾದು ಮಿತ್ತುಗು ನೀರ್ದ ನಡುಟ್ಟು ಮೊರೆತದು ಕಲಡಾಯಿನ ಮಣ್ಣನ್ನು ಪತ್ತಾದು ಐತ ಮಿತ್ತು ಪೆತ್ತ ಕೈಕಂಜಿಲನ ಅಂಬಿನ ನೀರ್ಡು ಬಿರೆತ್ತಿನ ಅರ್ಕಂಜಿನ ಪತ್ತಾದು ಉಂಡು ಮಲ್ತಿನ ಕೈತ ಅಟ್ಟೆಡು ಮುಟ್ಟುಂಡ ಮೇಯ್ ಜುವತ್ತ ನಿಲಿಕೆ ಚಿಮದಿಂಜಾದು ಇರ್ಮೆನ ದಿಂಜಿ ತಲ್ಮೆನಡು ತರ್ಕುನ ಇಲ್ಲದ ಎದುರುದ ಜಾಲದ ಜಗಲಿ ಗಂಜಿದ ಬಟ್ಟಲ್ದ ನಡುಕು ಪೊಡಿ ತಾರಾಯಿ ಪರಂದು ಕುಕ್ಕುದೊಟ್ಟುಗು ಪಜ್ಜಿ ಮುಂಚಿನ ನುರ್ತೊಂದು ರೈಡ್ ಕೈಲು ಉಂಡುದು ಒಂಜಿ ಕೈಲ್ದಾತ ನುಪ್ಪುನು ಬಟ್ಟಲ್ದೇ ಒರ್ತೊಂದು ಎಡತ್ತ ಕೈತ ಅಟ್ಟೆನ್ ಬೆರಿತ್ತ ಪಿರ ಮರ್ಗಿಲ್ಗ್ ಊಂದೊಂದು ಮೆಲ್ಲ ಲಕ್ಕ್ದ್ ಅಂದಾಜಿಡೇ ಪಜ್ಜ ದೀವೊಂದು ಇಲ್ಲ ಉಲಾಯಿರ್ದ್ ಪಿದಯಿದ ಜಗಲಿಗ್ ಬತ್ತ್ದ್ ಜಾಲ್ ಜತ್ತ್ದ್ ಏ ಬೊಗ್ರ ಓಲು ಉಲ್ಲಯಾ? ಪಗೆಲಿಡೀ ಪತ್ತೂರುಗು ಬಲಿ ಬರ್ಪ. ಇರ್ಲಾಂಡ ಮುಲ್ಪನೇ ಬತ್ತ್ದ್ ಬಡವುಗು ಅರಬ್ಬಾಯಿ ಕೊರ್ಪ. ಬೊಟ್ಟುದಿಲ್ಲದ ಮಲ್ಲಮ್ಮನ ನಾಲಾಯಿದ ಕೊಡಿಡ್ದ್ ರಟ್ಟಿನ ಸಬ್ದ ಕರ್ಬದ ನಡುಡ್ದು ಕಲ್ಲ ಕಂಬುಗು ದರ್ತಿಲೆಕ್ಕ, ಕೆಬಿತ್ತಂಡೆದ ಉಲಯಿದ ಪುರ್ಪ ಪುಡವುಲೆಕ್ಕ ನಾಲೊರ್ಮೆ ನೆಗತೊಂದಿತ್ತ್ಂಡ್.